ರಾಘವೇಂದ್ರ ಮಠಕ್ಕೆ ಕೈತಲಾನಗನೆಟ್ ಎಡ್ಡೆ ಬಡ್ಸಯ್ಯ ಎನ್ನ ನಂಬರ್ ಎಂಚ ಬರ್ಪಿನಿ ಎನ್ನ ವೀಡಿಯೋ ತೂದಾತ ಮಕ್ಳಿಗೆ ಗೊತ್ತಾಪಿನಿ ಮಕ್ಕಳು ಕೂಡ ಎಂಕೆ ಕಾಲ್ ಮಾಡ್ತದು ಕೂಡ ಅಕ್ಕಲುಲ್ಲೇರ ಮಕ್ಕಳುಲ್ಲೇರ ಅಂದ್ಕೇನು ನಂಚಪುರ ಬೊಕ್ಕ ಇನ್ನೊಂದು ಎಂಕೊಂಜಿ ಒಂದು ಬತ್ತು ನಾವು ಎಂಕ್ ಪಂಡ್ರೆ ನ್ಯಾಪುಜಿ ಮಾರ ಎಂಕ್ ಎಂಜಿನ ಗೊತ್ತುಂಡೆ ಎಂಕ್ ಕೆಲ ನಮಸ್ತೆ ಮಾತಂಚೆಲ್ಲರೂ ಸೌಖ್ಯತೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ತುಲೆ ಎನ್ನ ಯಜಮಾನ್ರಿ ನೀನು ದುಂಬೆ ಪಿದಾಡ್ ಕುಳ್ದಿರ ಅರೆಯಪ್ಪಲ ದುಂಬೆ ಪಿದಾಡ್ ಕುಳ್ಳು ಎನ್ನದಾದ ಮಾರೆ ಮೋನೆ ಬುಸ್ ಕ್ರೀಮು ಸರಿ ಹೈಲೈಟ್ ಅವನು ಮಾರ್ರೆ ದಾದ ಗೊತ್ತುಂಡೆ ಮಲ್ಲೆ ಜಿಪ್ಪಡು ಅವು ಇತ್ತೆ ಬೆಗರ್ನಾಗ ಪೋಪುನು ಅಂಚ ಎನ್ನ ಸೋನುಲ ರೆಡಿ ಆತಿ ಅಂಚ ಆಯೆಲ್ಲ ರೆಡಿ ಆಯಿ ನೀ ಬೇಗನೆ ಅಂಚ ಇನಿ ಒಂಜಿ ರಾಘವೇಂದ್ರ ಮಠ ಕೊಂಚ ಪೂದು ಬರ್ಕ ಪಣ್ಣದು ಅಂಚ ಆತು ರೆಡಿ ಆಯ್ತಾ ಓಕೆ ಓ ಆರು ಬಿರವಡು ವಾಯ್ಸ್ ಕೊಡೋದು ಬಿಜ್ಜು ಉಂತಲೆ ಮೇರೊಂಜಿ ಪೆಲಕಾಯಿ ಬತ್ತೊಂದು ಬೈದಿರು ಏರ್ಲ ಪರ್ಂದು ಬತ್ತೊಂದು ಅರ್ಪಿನಿ ಮೇರ್ ಕಾಯಿ ಬತ್ತೊಂದು ಬೈದಿರು ಅವು ಏಪ ಗೋಡೆಗಂತಿನ ತೀರು ಅಲ್ಲ ಏ ಅದಾಗ ಕಾಯಿಗಂದಿ ನೀರು ಅಂದು ಪರ್ಂದು ಆತು ಪರ್ಂದಿಚ್ಚಿ ಮೇರ್ನ ಪೂರ ಕೇಂಡಲ್ ಉಂಡದೆ ಕುದುರೆ ಜ್ವರ ಬರು ಉಂತಲೆ ಅಂತ ತೂಪವನ್ ಮೇರ್ನ ಪರ್ಂದು ಏತು ಪರ್ಂದದ ಅಂದು ದೇ ತುಲೆ ಯಾಕಡೆ ಬಕ್ಕಲ ಮಕ್ಳೆ ಕಂಟ್ರೋಲ್ ಇಜ್ಜಿ ಆತಲ ಕಟ್ಟು ಮಂತೀರು ದೇ ಇನ್ನು ಓಲು ಪರ್ಂದು ನಿಕ್ಕುಲೆ ಪಲ್ನೆಗೆ ತುಕ ಐಕೀತೆ ಪೇಪರ್ ಅಂಟ ದೀತೇನೆ ಓಲು ಪರ್ಂದದು ನೀ ಅದಾ ಪರ್ಂದದನು ಅವೇನು ಒಂಜಿ ಪರ್ಂದರ ಮುಟ್ಟಾಕ್ಲಿಗೆ ಒಂದು ಇಜ್ಜಿ ತಾಳ್ಮೆ ಇಜ್ಜಿ ಗೊತ್ಕೊಂಡತೆ ಬಕ್ಕ ತಿಂದೇರು ಎಂಕಲ ದೀಯರು ಅಂತೆ ಬರ್ಕೆ ಒಂದು ತುಣ್ಣು ತುಳುವೆ ಪುರ ಉಂಡತೆ ನಮ್ಮ ಬಾಡಿ ದೀನ ಪುಲ್ಕಂದು ನಿಂಗದು ಬೋಪುಡು ಅಂಚ ಆಯ್ತು ಒಂಜಿ ಪೆಲ್ತಡಿಲ್ಲ ಉಂಡತೆ ದೀತನು ಅವೇನು ಒಂಜಿ ತ್ವಜಂಕದ ಒಂದು ಉಂಡತೆ ಉಪ್ಕರಿ ಮಂಪೆರ ಅಂದ್ರೆ ದೀತೇನು ದೇ ತುಲೆ ಈತು ಪೆಲ್ತಡಿ ಉಂಡು ತುಲೆ ಪೆಲ್ತಡಿಂಡು ಒಂದು ನೆತ್ತ ತ್ವಜಂಕುಂಡತೆ ತ್ವಜಂಕದ ಉಕ್ಕರಿಗೆ ಪಾಡ್ರ ಎಡ್ಡೆ ಬೆರಕೆ ಅಂಚೆ ಪುಯ್ಯಿ ಆಂಡು ಅಂಚೆ ಇನ್ನಿ ಒಂಜಿ ರಾಘವೇಂದ್ರ ಮಠ ಒಂಜಿ ಪೋಪಿನಿ ವರದ ಸಾಯಿಬಾಬಾ ಮಂದಿರ ಪೋಪ ಅಂಚೆ ಇನ್ನಿ ಒಂಜಿ ಮಠಕ್ಕೆ ಪೋಂದಿಲ್ಲ ಅಂಚೆನೆ ನಿಕ್ಲೆ ಮಾತೆರೆಗ್ಲ ಎಡ್ಡೆ ಅವಡವೆ ನಿಕ್ಲೆಗ್ಲ ನಟ್ವೆ ಮಾತೆರೆಗ್ಲ ಯಾ ನಾನು ಬ್ಯಾಗ್ ಬತ್ತೊಂಡೆ ಟೀಚರ್ಲ ಕಮ್ಮಿ ಬಲಮೆ ಆಂಡದ ಬಬ್ಲುನ್ ಬತ್ತೊಂಡು ಬಬ್ಲು ಬಾರಿ ಎಂಗುಳು ಪಿದಾಡಂಗ ಬಬ್ಲು ಭಯಂಕರ ಎಕ್ಸೈಟ್ಮೆಂಟ್ ಆಂಡದ ಪೂರ ಪತ್ತೊಂಡದ ಎನ್ನ ಕೈಟ್ ಬತ್ತೊಂದೇನು ಪುಯ್ ನಮ್ಮ ಅಲ್ಪದ ಲೈಟ್ ಇದೆ ಪುಮೆ ಆಂಡದ ಬಲ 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 ಭಾರಿ ಎಕ್ಸೈಟ್ಮೆಂಟ್ ಕೂಕರಿ ಮುತ್ತಲ ಏರಿ ಲೈಟ್ ದಿಕ್ಕಿನಿ ಯಾನು ಮುಂದೆ ಚಪ್ಪಲ ಬಾಬು ಬಬ್ಲು ಫೋನ್ ಬಿಟ್ಟ ಬಂಗಾರ ಬಾಬಾ ಬಬ್ಲುಗೆ ಹಾಯ್ ಮಾಡ್ಕೊಳ್ಳಿ ಮಾತಾಡಿಲ್ಲ ಹಲೋ ಹಾಯ್ ಗೈಸ್ ಹಲೋ ಮಾತಾ ಹೆಂತ ಹೊಳ್ಳಾರ ಎಂಕೆನ್ನ ಮೋನ ತಿನ್ನಗ ಎಂಗ ದುಂಬು ಪೂರ ಮಸ್ತ್ ಪೌಡರ್ ಪೂರ ಪಾಡ್ನ ಪೇರ್ ದೇಶ ಇಂಬೆ ಪಲ್ಲ ಇಂಬೆ ಬಂದ್ಬಿಟ್ಟು ಮಮ್ಮೀರು ನಮ್ಮ ಮೋನೆಡು ಈತು ಮೆತ್ತ ಇತ್ತು ಪೂರ ಪೌಡ್ರದ ಕಾಲ ಮೂಡಂತ ದುಂಬು ಪೂರ ಪೌಡ್ರು ಪೂರ ಮೆತ್ತನಾಗ ಇಂಚಿನ ಪೌಡ್ರು ಅಲ್ಪ ತೆಪ್ಪದಲಗನೆ ಪತ್ತು ಮಾರ ಇತ್ತೆ ಖಾಲಿ ಮಾಯ್ಶ್ಚರೈಸಿಂಗ್ ಕ್ರೀಮ್ ಬಕ್ಕ ಸೀರಮ್ ಈತೆದೆ ಪುನು ಅಂಚ ಅವು ನಮ್ಮ ಬಕ್ಕ ಮೀದು ಬತ್ತದು ಪಾಡೋದಿ ಮೋನೆಗೆ ಅವು ತೆಪ್ಪದಲಗನೆ ಪತ್ತು ಮಾರೆ ಈಗ ತಿಲ್ಕೆಲ್ಲ ಮಲ್ಲೆಜಿತ್ತೆ ಸರಿಯಾಗ ಆಮೆ ಬೇನೆ ಜಾಸ್ತಿ ಅನ್ಬೆ ಮಮ್ಮಿ ಇರ್ನ ಮೋನೆಡಿ ಈತು ಮೆತ್ತದು ನೀ ಎಂದು ಖಾಲಿ ಮಾಯ್ಶ್ಚರೈಸಿಂಗ್ ಕ್ರೀಮ್ ಬಕ್ಕ ಸೀರಮ್ ಪಾಡುವೆ ಸೀರಮ್ ಪಾಡ್ದೆ ಬಕ್ಕ ಮಾಯ್ಶ್ಚರೈಸಿಂಗ್ ಕ್ರೀಮ್ ಪಾಡುನು ಐಟೆ ತುಲೆ ಹೇತು ಶೋಕು ಶೈನಿಂಗ್ ಬರ್ತು ಚಲೋ ನಾನತ್ತಿಗೆ ಕುಲ್ಲಿ ಪಾಪ ಬಾಬು ನಿಕ್ಕಲ ನನ್ನ ಬಾಬುಗೂ ಕಂಟಿನ್ಯೂ ಆಯ್ತಿಲ್ಲ ಫೋನ್ ಪುಟ್ಟಾಯನ ಬಾಬು ಕೂತರಿಗೂ ಮೆಂತಲ ಮೆನ ಸುರ ನನ್ನ ಕಂಡಿದ ಬರಿಟು ಉಂಟೊಂದು ಸೀನರಿ ತುಯ್ಯರೆ ಅಲ್ಲ ಆಯನೆ ಪೂಪಿನದ ಕಂಡಿದ ಬರಿ ನೇ ಉಂಟುಲೆ ಆಯ ಒಂತೆ ಗಾಳಿ ದೇತ ನಡಿ ಗ್ಲಾಸ್ ಬಾಡುಚಿ ಆಯ್ಕೆ ಒಂದು ಗ್ಲಾಸ್ ತಿರ್ತು ಮಂತಿ ಬೇಟಿಗೆ ಬರ್ಸೋಣ ಅవి ಒಂಚೂರು ಪಿದೆ ಮನ್ಪೆರಿಜ್ಜಿನ ಇದು ಶೋಕು ಗಾಳಿದ ಪೆರೆ ಉಂಟು ತುಳಗೆ ಆಯನೆ ಪೋದು ಉಂಟು ಇದೈತೆ ಅಮ್ಮ ಪನ್ನೊಂದು ಹೆಚ್ಚಿ
ಎಂಕುಲು ಒಂಚೂರು ಗಾಳಿ ತೆತ್ತನಾಡು ಗಾಡಿ ನಮ್ಮ ಹಚ್ಚ ಹಸಿರು ಗಾಳಿ ಇದೆ ತಂದ್ರೆ ಕತ್ತಲ ಹಚ್ಚ ಹಸಿರು ಗಾಳಿಗೆ ತೂಪಲೆಕ ಉಂಟು ಮೊದಲು ಇಂಚ ಕಣ್ಣು ಕಾಪು ತುಲೆ ಎಂಕುಲು ರಾಘವೇಂದ್ರ ಮಠದ್ದು ಭತ್ತ ನೆಟ್ಟಿ ಪಾರ್ಕಿಂಗ್ ಮಾಡ್ತಾರೆ ವ್ಯವಸ್ಥೆಯಲ್ಲಿ ಇಜ್ಜದೆ ಎಂಕುಲು ದೂರಡೆ ಒಂದು ಜತ್ತದ ಪೋಡ ಸೋನಲ್ಲ ಬಲ ಆಂಡೆಂಕುಲು ಕೈತಲ್ ಭತ್ತ ಮುಲ್ಪ ಪಾರ್ಕಿಂಗ್ ವ್ಯವಸ್ಥೆ ಇಜ್ಜಿ ಎಂಕುಲು ರಾಘವೇಂದ್ರ ಮಠಕ್ಕೆ ಕೈತಲಾನಗ ನೆಟ್ಟಿ ಎಡ್ಡೆ ಬಡ್ಸಯ್ಯ ತುಲೆ ಅಲ್ಪ ಐತೆ ಎದುರು ಪಾರ್ಕಿಂಗ್ ವ್ಯವಸ್ಥೆ ಇಜ್ಜಿ ಒಂಚೂರು ಎದುರ್ಕೊಂಡು ಉಂತ ಇರಾರು ದೊಡ್ಡ ಬರ್ಸ ಮಾಡಿ ಬಲ ದೊಡ್ಡ ಬರ್ಸ ಇಡೆ ಕೈತಲ್ ಬನ್ನಗನೆ ಜಿ ಯಾನಿತೆ ರಾಘವೇಂದ್ರ ಸ್ವಾಮಿ ಇಲ್ಲ ನಂಬೊಂದುಲ್ಲೆ ಅಂಚೆನೆ ಸಾಯಿಬಾಬಾ ನಂಬುದು ಏನು 3 ವರ್ಷ ಒಂದು ಬರ್ತದೆ ರಡ್ಡಲ ಗುರು ಅದೇ ಅಂಚ ಭಾರಿ ಖುಷಿ ಆಂಡು ಮನಸ್ಸಿಗ್ಲ ನೆಮ್ಮದಿ ಆಂಡು ಅಂಚ ಬಕ್ಕ ಎನ್ನಲ್ಲ ಇಮ್ಮೆನಲ್ಲ ಒಂಜಿ ಅವು 7:30 ನಡತೊಂದುಂಡತೆ ಎಳ್ಳೆಣ್ಣೆದ ಪೂರ ಕೊರ್ಪಾಯ ಬಕ್ಕ ಒಂಜಿ ಬೆಲ್ಲ ಕಾರೈಪುರ ಪಾಡ್ದು ಬೆಲ್ಲ ಅರಿಪುರ ಉಂಡತೆ ಅಕ್ಷತ ಅವು ಪೂರ ಪಾಡ್ದು ಐತೊಂಜಿ ಮನ್ಪಾಯ ಮಸ್ತ್ ಖುಷಿ ಆಂಡು ಹೊರರ ಎಂಕುಲು ಈಡೆಗೆ ಸಾಯಿ ಮಂದಿರ ಪೋಪ ಇನ್ನು ಅಂಕುಲು ಈಡೆಗೆ ಬತ್ತ ರಾಘವೇಂದ್ರ ಸ್ವಾಮೀಜಿ ನಡೆ ಮಸ್ತ್ ಖುಷಿ ಆಪುನು ರಾಯರಿದ್ದಾರೆ ಪಂಪಿರತೆ ಅವು ನಿಜವಾದ್ಲ ಸತ್ಯ ಎನ್ನ ಲೈಫ್ಲ ಆತನು ಸಾಯಿಬಾಬಾನ ಇಟ್ಲ ಪವಾಡ ಆತನು ಅಂಚೆನೆ ಒಂಜಿ ರಾಘವೇಂದ್ರ ಸ್ವಾಮೀಜಿನ ನಂಬಿ ಬಕ್ಕಲ್ಲ ಮಸ್ತ್ ಪವಾಡ ಆತನು ಅವನ ಪನ್ನೀರಲ್ಲಿಗೆ ಅಂಚ ಮೇರೆ ಕುತ್ತ ಉಂತದೆ ತುಲಗೆ ಗಾಡಿನ ಇಂಕೊಂಜಿ ಇಲ್ಲಡು ಏನಿ ತರಕಾರಿ ಅಂಚ ಒಂಜಿ ಪೊರ್ಲು ಮೂಲೆ ತಿಂದದ್ದು ಬಂಜಿ ಒಂಜಿ ಸಜ್ಜ ತಿಂದು ಪೋಯಿಂದು ಯಾನೊಂಜಿ ತುಪ್ಪ ದೋಸೆ ತಿನ್ನೋದಿಲ್ಲ ಭಾರಿ ಸಮಯ ಮುಲ್ತೆಡ್ಡೆ ಆಗ್ತದೆ ತುಪ್ಪ ದೋಸೆ ಬಕ್ಕೊಂಜಿ ಗೋಬಿ ಮಂಚೂರಿ ಬ್ಯಾಗ್ ಚೋಲೆ ಭಟೂರೆ ಆನಿ ತಿಂದೆ ಬಂಜಾರ ಆತನ ಮರ ಈತು ಮಲ್ಲ ಬಂಜಿ ಫುಲ್ ಹಾಪುಂಡು ಬಕ್ಕ ಒಂದು ಪಾವ್ ಭಾಜಿ ಮಕ್ಳೆ ರಡ್ಡು ಏತೊಂಡೆ ಬಕ್ಕ ಹಿಂಗಿನ ಗೋಬಿ ಮಂಚೂರಿ ಅಂದು ಅಂಚ ಎಂಗಲ್ಲ ಬಬ್ಲು ನನ್ನ ಇತ್ತೆ ತಿನ್ನಗ ಅರಬೈ ದಿಪ್ಪಿ ಗಮ್ಮದಾಪ್ನ ಏನ ಇತ್ತೆ ಅರಬೈ ದಿಯರಣ್ಣು ತುಲ ಇತ್ತೆ ಅರಬೈ ದಿಪ್ಪಿ ಉಲಾಯಿಗೆ ಬರ್ತನು ಸುಂಡು ಖಾರದ ಉಲಾಯಿಗೆ ತುಲೆ ಅನ್ನೊಂಜಿ ತುಪ್ಪ ದೋಸೆ ಬತ್ತನು ಅಂಚೆನೆ ಇಮೆನೊಂಜಿ ಗೋಬಿ ಮಂಚೂರಿ ಇರ್ನದದೆ ಪಾವ್ ಭಾಜಿ ಅರ್ನ ಸೋನನದ ಓಕೆ ಎಂಕ್ಲೊಂಜಿ ರಪರಪ್ಪಂಜಿ ಬ್ಯಾಟಿಂಗ್ ಮಂಪ ಅಂದ ಇವೆನೊಂಜಿ ಮಲ್ಲೊಂಜಿ ಮಸಾಲೆ ದೋಸೆ ಬತ್ತನು ಬಿಜ್ಜುನ ಚೋಲೆ ಭಟೂರೆ ಬಂಡೆ ಚೋಲೆ ಭಟೂರೆ ಹೆಚ್ಚಿಗೆ ಬಕ್ಕ ಒಂದು ತರ್ಪಾಯಿ ಹಬ್ಬ ದೇವರೇ ಎಂಚೆಲ್ಲ ಇಲ್ಲಾಗ ಬತ್ತ ಬಂಜಿಪುರ ಪುಲ್ಪೆ ಕುಸಿಯಾಂಡು ಅಂಚ ಕುಸಿಯಾನು ಒಂಜಿ ನಾನು ಒಂಜಿ ನಾನು ಅಂಚಿನಿ ತರಕಾರಿ ಅದು ಹಂಚದು ಕುತ್ತ ಕುಲ್ಲೊನ್ನೆ ಅನ್ನು ಜ್ಯೂಸ್ ಪುರ ಬರ್ನು ನಾನು ಒಂಜಿ ಪೆಲಕಾಯ್ದು ಒಂಜಿ ಒಂಜ ಗಾರಿಗೆ ಇದು ನಾನು ಒಂಜಿ ಗಟ್ಟಿ ಆರೊಂಜಿ ಗಟ್ಟಿ ಬನ್ನೋದಿಲ್ಲೇರಿ ಗಟ್ಟಿ ಬೆನಿ ಮನ್ಪೋಡು ಅಂಚ ಪುರ ಬಡ್ಸಲ ಅಲ್ಪ ಪೋನಗ ದೇವಸ್ಥಾನ ಪೋನಗೊಂಡತಿ ಬಡ್ಸ ಎಡ್ಡೆ ದುರೀನಿ ಅಲ್ಲಿ ಎತ್ತಿ ಪಿರ ಬನ್ನಗೆ ಇಜ್ಜಿ ಬಡ್ಸಿ ಮನಸ್ಸು ಗೊಂಜಿ ನೆಮ್ಮದಿ ಅಂಡು ಅಂಚ ಪುರ ಕತೆ ಎತ್ತೆ ಉಲಾಯಿ ಒಂಜಿ ಪುಗ್ಗುದ ಬಕ್ಕೊಂಜಿ ನಿಕ್ಕಳೊಂಜಿ 12 ಉಲಾಯಿ ಪೋಕ ಫಸ್ಟ್ ಒಂಜಿ ಕಿ ಎಂಕೊಂಜಿ ಮೇನ್ ಒಂಜಿ ಇಂಪಾರ್ಟೆಂಟ್ ನಿಕ್ಲಿಗೆ ಒಂಜಿ ಮ್ಯಾಟರ್ ಬನ್ನೋಡು ಎಪ್ಪಡಿ ಇದು ಬೇರೆ ಕಂಡನೆ ಮೊಲ್ಲ ಇಂತಿದೆ ಇಂಪಾರ್ಟೆಂಟ್ ಮ್ಯಾಟರ್ ಅಂತ ಬಲ್ಲೆ ಅನ್ನು ಚೂರು ಕುಲ್ಲು ಏನು ಅಂತಲೇ ಎಂದ ಮ್ಯಾಟರ್ಡ್ ಆಯ್ತು ಕುಂತಲೆ ಅನು ಚೂರು ಕುಲ್ಲುವೆ ಮಾರೆ ಅಮ್ಮ ಸ್ವಲ್ಪ ಫ್ಯಾನ್ ಪಾಡ್ಮೆ ದಾದ ಗೊತ್ತುಂಡೆ ಯಾನು ಈತೆ ಮುಲ್ಪಂದ ಮೇ ಕ್ಯಾಮರಾಡು ಒಂದುಂಡು ವೆಯ್ಟ್ ಕ್ಯಾಮರಾಡು ಬರ್ತದೆ ದಾದ ಗೊತ್ತುಂಡೆ ಈತೆ ಯಾನೊಂಜಿ ಗುರುವಾರದಾನಿ ಅನ್ನೊಂಜಿ ಫೋನ್ ನಂಬರ್ ಕೊರ್ಪೇತಿ ಫೋನ್ ನಂಬರ್ ಕೊರ್ನಾಗ ಯಾನ ಉದಯ ಕೊರ್ಪಿನಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಮನ್ಪೆರಂದು ಕೊರ್ಪಿನತಿ ಕೆಲದಕ್ಕಲು ಪೂರ ಒಂದು ಅದು ರಾಮಗ ಸೀತಿದಾದವಡು ಪನ್ನಕ ಕಾಲ್ ಮನ್ಪೇರು ಎನ್ನ ನಂಬರೇ ಕಾಲ್ ಮಂತದುನತೆ ಹಲೋ ಒಂದು ವಿಜಯನ ಹಲೋ ಒಂದು ಸುಹಾಸಿನಿಯ ಪನ್ಪೇರು ಬೋರ್ಡೊಂದು ಪನ್ಪಿನಿ ಗೊತ್ತಾಂಡೆ ಒಂಜಿ ಅಂಚ ಬಕ್ಕೊಂಜಿ ಪೂರ ಏನು ವಿಷಯ ಪಂದುಪ್ಪೆ ತರ್ಸ್ಡೇದ ಒಂಜಿ ವೀಡಿಯೋಡು
ಓಕೆ ಐಡ್ದಕ್ಕೂ ಕೂಡ ಒಂದು ಕಾಸುಂಡೆ ಪಣ್ಣೊಂದು ಕತೆ ಬಾತಿರು ಐಡ್ದಕ್ಕೆ ಕೆಲದಕ್ಕೂ ಕತೆ ಬಾತಿರನ್ನೇ ಒಂದು ಮನ್ಪಿರು ಅಂಚುಪುರ ದೇಹಮಂತ ಮನ್ಪೋಚಿ ದೇಹದಿಂದ ಪನಗ ನಿಕ್ಲೆಗಲ್ಪ ಪುಡ್ಸೋತುಪ್ಪು ಎಂಕು ಪುಡ್ಸೋತಿಚ್ಚಿ ದೇಹಮಂತದು ಪೊಕ್ಕಾಡೆ ಜನಲ್ಲ ಕಾಲ್ ಮಂತದ ಐಡ್ದಕ್ಕ ಸುಹಾಸಿನಿ ಉಲ್ಲೇರ ವಿಜಯ ಉಲ್ಲೇರ ಪಣ್ಣದು ಎಂಕು ಪೊಕ್ಕಡೆ ಜನಲ್ಲ ಇತ್ತೆ ಬೈ ಮಿಸ್ಟೇಕ್ ಆದ ಮನ್ಪುನಾಡ ಎನ್ನ ನಂಬರ್ ಎಂಚ ಬರ್ಪಿನಿ ಎನ್ನ ವೀಡಿಯೋ ತೂದತ್ತ ಮಕ್ಳಿಗೆ ಗೊತ್ತಾಪಿನಿ ಮಕ್ಕಳು ಕೂಡ ಎಂಕೆ ಕಾಲ್ ಮಾಡ್ತದು ಕೂಡ ಅಕ್ಕಳುಲ್ಲೇರ ಮಕ್ಕಳುಲ್ಲೇರ ಅಂದ್ಕೇನು ನಂಚಪುರ ಬೊಕ್ಕ ಇನ್ನೂ ಎಂಕೊಂಜಿ ಒಂದು ಬತ್ತು ನಾವು ಎಂಕ್ ಪಂಡ್ರೆನೇ ಆಪುಜಿ ಮಾರೆ ಎಂಕ್ ಎಂಜಿನ ಗೊತ್ತುಂಡೆ ಎಂಕ್ ಕೆಲವುದೊಂಜಿ ಕ್ಲೈಂಟುಲು ಬರ್ಪ ಮಾರೆ ಸತ್ಯ ಅನಾಸಿಂದ ಕ್ಲೈಂಟು ನಕಲು ಬರ್ಪೇರು ಅಂಚೆ ಒಂಚೂರು ಎಂಕೊಂಜಿ ಮಂಡೆಲ್ಲ ಒಂದಾಂಡು ಪಂಡ ಅಕ್ಕಲ ಎಂಚಿನ ಒಂದೇಟು ಉಪ್ಪಿರ ಆ ದೇವಿರೆ ಗೊತ್ತು ಆಂಡ ಒಂಜಿ ದೇಮಂತದು ಎಂಕೊಂಜಿನತಿ ಎನ್ನ ಮಂಡೆ ಒಂಜಿ ತಿನ್ನೋಚಿ ಎನ್ನೊಂಜಿ ನೆಮ್ಮದಿರಿ ಬುಟ್ಲೆ ಯಾನಿತ್ತೆ ಉಂಡತಿ ಎಂಕು ಓಲ ಬೊಡ್ಚಿ ಬಂಡದುಂಡತಿ ಇತ್ತೆ ಪ್ರತಿ ಐತರದ ನಿಡಿಕುಲು ತೂವೊಂದಿಪ್ಪರ ಕಾಡು ಮೇಡು ದಟ್ಟ ಅರಣ್ಯ ವಾಟರ್ ಫಾಲ್ಸ್ ಅಂಚಪುರ ಒಂಜಿ ಹರಿಹೋಂ ಪಡದುಲ್ಲಾನು ಎನ್ನೊಂಜಿ ಎನ್ನಾತಿಗೆ ಒಂಜಿ ನೆಮ್ಮದಿ ಇಡುಪ್ಪೆರೆ ಬುಟ್ಲೆ ಯಾನು ಏರ್ನಲ ಮ್ಯಾಟರ್ಗಿಜ್ಜೆ ಇವಾಗ ಒಂದು ಕೆಲವ್ದು ಅನಸಿನ ಪಾಟಿಲ ಬರ್ಪ ಅದೇಮಂತದ ಎನ್ನೊಂಜಿ ಮಂಡೆ ತಿನ್ನುಚಿ ಎಂಕ್ ಈ ಟೈಮಡು ಶಾಂತಿ ನೆಮ್ಮದಿ ಬೋಡು ಓಲ ಬಡ್ಚಿ ಒಂದು ಮನೀ ಪಂದೆ ಹರೇ ಹೋಂ ಪಣದು ಕುಲ್ದ್ಯಾನು ಸೊ ಏನೊಂಜಿ ನೆಮ್ಮದಿ ರುಪ್ಪೆರೆ ಬುಡ್ಲೆ ನಿಕ್ಲೆಗ್ ಒಂಜಿ ಪೊರ್ಲು ಒಂಜಿ ಬೊಡ್ಚ ಯಾನ್ ಬೊಡ್ಚ ನನ್ನಲ್ಲ ನಿಕ್ಲೆಗ್ ಒಂಜಿ ಪ್ರತಿ ಗುರುವಾರದಾನಿ ಎನ್ನ ಗಂಡನ ಪ್ರತಿ ಗುರುವಾರದಾನಿ ನಿಕ್ಲೆ ವಾಸ್ತು ರೆಮಿಡಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡು ಅಫರ್ಮೇಷನ್ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪೂರ ಪಂದು ಕೊರ್ಪೆದೆ ಕೆಲದಕ್ಲೆಗ್ ನಮ್ಮ ಬಗ್ಗೆ ಗೊತ್ತು ಪೂಜಿ ಅಂಚಾದ ಪುನಗ ಕೆಲದಕ್ಲು ಪೂರ ಬರ್ಪ ನಮ್ಮ ಮಂಡೆ ತಿಂಡ್ರೆ ಗೊತ್ತಾನೆ ನಿಕ್ಲೆ ಪೂರ ಬಂದ್ರ ಪೂಜಿ ಅಂಚ ಒಂಜಿ ಪಿರಬನ್ನಗ ಎಂಕುಲು ಪೂರ ತಿಂದದು ಪಿರಬನ್ನಗ ಒಂಜಿ ಇತ್ತು ಅನಸಿನ ಒಂಜಿ ಕೆಲದಕ್ಕೆ ಉಪ್ಪಿರುತ್ತೆ ದಾದ ಮನ್ಪೆರ್ಲ ಹಾಪುಜಿ ಗೊತ್ತಾಂಡೆ ತುಲೆ ಐನ್ ಬೀರೆಲು ಒಂಜೆಲ್ಲ ಕೊಂಡೆ ಇಜ್ಜತಿ ಅಂಜನೆ ಒಂಜೊಂಜಿ ಟೈಪ್ದ ಜನಕ್ಕಲು ಉಪ್ಪಿರು ನನ್ನ ದುಂಬೂರ್ದಿಂಚ ಪಾಪ ತೂಯಿನಕ್ಲೆ ಗೊತ್ತುಪ್ಪು ನನ್ನ ಸ್ವಭಾವ ಬೊಕ ಹೊಸತ್ತು ಏರ್ಲ ರೆಫರೆನ್ಸ್ದ ಮುಖಾಂತರವಾದ ಬರ್ಪಿರತ್ತೆ ಅಕ್ಲೆಗೆ ಎನ್ನ ಪರಿಚಯ ಪೂಜಿ ದಾದಂದು ಗೊತ್ತುಪ್ಪುಜಿ ಯಾನ್ ರಫ್ ಆ್ಯಂಡ್ ಟಫ್ ಆಯ್ಜಿ ನನ್ನ ಮೋನೆಗೆ ಹಾಕಿಲಕನೆ ಪಾತಿರ್ವೆ ಆಂಡ ನಮಕ್ ಉಂದು ಇಚ್ಚಿ ಗೊತ್ತಾಂಡಿ ಅಂಚಾದುಪ್ಪುನಗ ದಯಮಂತದ ಎನ್ನೊಂಜಿ ಮಂಡೆ ಒಂಜಿ ತಿನ್ನೊಚ್ಚಿ ಎಂಕೆ ಏರ್ಲ ಕಾಲ್ ಮನ್ಪುನಕ್ಲು ಕೂಡ ಕಾಲ್ ಮಂತದ್ದು ಕೂಡ ಎನ್ನ ನಂಬರ್ ಸೇವ್ ಅಂತದ್ದು ಕೂಡ ಶಾರಿ ಆನೆ ಬೇತೇರಿಗ ಮಂತಿದ್ದೀನಿ ಪಂಡದ್ರ ಆಗೋಯ್ಪುಚ್ಚಿ ಓಕೆ ಸೊ ಎಂಕ್ ಈತೆ ಬಂದ್ರೆ ಬೋಡಿತ್ತು ಸೊ ವೀಡಿಯೋ ಹಿಡಿಗೆ ಎಂಡ್ ಮಂತಂದ್ರೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರು ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೆರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಗುಡ್ ನೈಟ್.